ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರುವೆ ದೇವ ಸರ್ವಕಾರೇಸು ಸರ್ವದ ಎಂದ ಮಾತ ಮೋಕೆದ ಬಂದುಲೆಗ್ ತುಳುನಾಡ ತುಡರ ಕೀರ್ತಿ ಕಾರ್ಕಳ ಮಲ್ಪುನ ಮೋಕೆದ ಉಡಲ್ ದಿಂಜಿ ಸೊಲ್ಮೆಲು ಎಂದ ಮೋಕೆದ ಬಂದುಲೆ ಇನಿತ ಫ್ರಾಂಕ್ ಆಲ್ದ 17 ಎಪಿಸೋಡು ಫ್ರಾಂಕ್ ಅವರೇ ಉಲ್ಲೆರು ಆರ್ನ ಪುದರ್ ದಾದ ಪಂಡ ಪನ್ಪೆ ಐರ್ದುಂಬು ಏರ್ಪುರ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಅಕುಲು ಆಯ್ನಾತ್ ಬೇಗ ಪಂಡ ಬೊಕ್ಕಾತ್ ಇತ್ತೇನೆ ಸಬ್ಸ್ಕ್ರೈಬ್ ಮಲ್ಪೊಡು ಪಂದು ಕೆಲೊಂದುಲ್ಲೆ ಅಂಚೆನೆ ಬೊಕ್ಕೊಂಜಿ ಬಂದುಲೆ ದಯದೀದು ಈ ಕಾರ್ಯಕ್ರಮ ಮಲ್ಪುನ ಉದ್ದೇಶ ಏರ್ನ ಮನಸ್ಸಿಗಿಲ ಬೇನೆ ಕೊರ್ರೆತ್ ನಿಕುಲು ಮಾತೇರ್ಲ ಖುಷಿಟು ತೆಲ್ತೊಂದು ಉಪ್ಪೊಡು ಪಂಪಿನ ಉದ್ದೇಶಡು ಯಾನು ಪರವೂಡು ಇತ್ತುಂಡಲ ಎನ್ನ ತುಳುನಾಡ್ದ ಮೋಕೆದ ಬಂದುಲು ಏಪಲ ಖುಷಿಟ್ ನಲ್ತೊಂದು ತೆಲ್ತೊಂದು ಉಪ್ಪೊಡು ಪಂಪಿನ ಉದ್ದೇಶಡು ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲೆ ದಯದೀದು ಏರ್ಲ ಬೇಜಾರು ಮಲ್ತೊನರ್ಚಿ ಅಂಚೆನೆ ನಿಕ್ಲೆಗೆ ಇಷ್ಟ ಅಂಡ ದಯದೀದು ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕುಡಿಯೋರಿಗೆ ಪಟ್ಟೊನ್ಲೆ ಓಕೆ ಬಂದುಲೆ ಇನಿತ ಫ್ರಾಂಕ್ ಆಲ್ದ 17ನೇ ಎಪಿಸೋಡ್ ಫ್ರಾಂಕ್ ಅವರ ಉಲ್ಲೇರು ಆರ್ನ ಪುದವರು ಪಂಪೆ ನಮ್ಮನ್ನು ಐರ್ದುಂಬು ಆರ್ನ ಬಗ್ಗೆ ಪಂದರ ಪೊಂಡ ಮಸ್ತ್ ಉಂಡು ನೀನು ಒಂಜಿ ದಿನಲ ಯಾವೊಂದು ಪಂದರ ಪೊಂಡ ಆತುಂಡು ಪಂದರ ಪೊಂಡ ದಯಪಂಡ ಆರೊಂಜಿ ತುಳುನಾಡದ ಒಂಜಿ ಪೆರ್ಮೆದ ಮಲ್ಲ ಕುಸಲ್ದ ತುಳುವೆ ಪಂಪುನೊಂಜಿ ಬಿರುದ್ಲ ಉಂಡು ಅರೆಗ್ ಒಂಜಿ ಕಾಮಿಡಿ ಕಲಾವಿದೆ ಅವತ್ತಂದೆ ಶ್ರೀಮಂತ ರಾಜಗುಳಿಗ ಈತ್ ಪನ್ನಗನ ನಿಕ್ಲೆ ಗೊತ್ತುಪ್ಪು ಶ್ರೀಮಂತ ರಾಜಗುಳಿಗ ದೇವಸ್ಥಾನ ಪಚ್ಚನಾಡಿದ ಧರ್ಮದರ್ಶಿಲ ಹತ್ತಿರಾರು ಆರ್ನ ಪುದರ್ ಸತೀಶ್ ಬಂದಲೆ ತೂಕತೆ ಅರೆಗೆ ಕಾಲ್ ಮಲ್ತದು ಆರ್ ಫ್ರ್ಯಾಂಕ್ ಆಪೇರ ದಾದ ಬಂದು ಅತ್ತೋಲ್ಲ ಏನನೇ ಮಿನಿ ಫ್ರ್ಯಾಂಕ್ ಮಲ್ಪೇರ ಬಂದು ಸತೀಶ್ ಬಂದಾಲೆ ಆರು ಬಿಸಿ ಉಲ್ಲೇರ ದಾದಂದು ಗೊತ್ತುಜಿ ಬಟ್ ತೂಕ ಟ್ರೈ ಮಲ್ಪುಗ ಅರೆಗೆ ಕಾಲ್ ಮಲ್ತದು ದಯಪಂಡ ಆರು ಕೆಲವು ಸಲ ಬಿಸಿ ಇಪ್ಪೇರು ಸತೀಶ್ ಬಂದಲೆ ಕಾಲ್ ಬಿಸಿ ಬರೋದುಂಡು ಕೂಡರ ಮಲ್ಪುಗ ಟ್ರೈ ಮಲ್ಪುಗ ಕಾಲ್ ಬಿಸಿ ಬರೋದುಂಡು ಹಲೋ ಸತೀಶ್ ಅಣ್ಣ ನಮಸ್ತೆ. ದಾಲ ಸತೀಶ್ ಅಣ್ಣ ಇನ್ನೊಂಜಿ ನಂಬರ್ ಒಂಜಿ ಏತ್ ಜಂತ ಕೇಂಡ ಲಾಸ್ಟ್ ಒಂಜಿ ಕಡೆಟ್ ತಿಕ್ಕಂಡು ಸತೀಶ್ ಅಣ್ಣ ಮಸ್ತ್ ಖುಷಿ ಆಂಡ್ ಯಾನ್ ಜಯಂತ್ ಅಂತ ಪಾತೇರ್ನು ಸತೀಶ್ ಅಣ್ಣ ದಾಲಜ್ಜಿ ಸತೀಶ್ ಅಣ್ಣ ಎಲ್ಲಂಜಿ ಒಂಜಿ ಐತಾರ ಕುಡ್ಲಾಡ್ ಒಂಜಿ ಎಂಕ್ಲಾಡ್ ಒಂಜಿ ಬಂಗಾರದ ಅಂಗಡಿ ಒಂಜಿ ಓಪನ್ ಮಲ್ಪರುಂಡು ಕುಡ್ಲಾಡ್ ಬಲ್ಮಠದ ಅಲ್ಪ ಐಕೊಂಜಿ ಒಂಜಿ ಇನೋಗ್ರೇಷನ್ಗೆ ಒಂಜಿ ಉದ್ಘಾಟನೆಗೆ ಇರೆನ್ ಲೆಪ್ಪಡು ಒಂದು ಬಾರಿ ಒಂಜಿ ಆಸೆ ಉಂಡು ಸತೀಶ್ ಅಣ್ಣ ಆಪುಜಿ ಬಂಡ್ರೆ ಬಲ್ಲಿ ಮಧ್ಯಾಹ್ನ ಉಂಡ ಕಾಣೆ ಒಂಜಿ 11:16 ಗಂಟೆಗೆ 11 ಗಂಟೆ ಪೂಜೆ ಆದು 11:30ಕ್ಕೆ ಇನೋಗ್ರೇಷನ್. ಅಂದೆ ಅಂದೆ ಯಾನೋರ ಎನ್ನೆ ಇರು ಬಿಸಿ ಪೊರ್ಪನ್ ಪಂಡ ದೇವಸ್ಥಾನದ ಪೂರ ಬೇಲೆ ಪೂರ ಉಪ್ಪುಡು ಬ್ಯಾಗ್ ಗೊತ್ತುಂಡೆ ಸರ್ಸನ್ ದಯಪಂಡ ಪೂಜೆ ಅದು ರಿಬ್ಬನ್ ಕಟ್ ಮಲ್ತದು ಬೊಕ್ಕ ಇರೆಗ್ ಒಂಜಿ ಫೋಟೋಶೂಟ್ ದೀತ ಪಂಡ ಬಂಗಾರ ಪೂರ ಪಾರ್ದ್ ಒಂಜಿ ನೆಟ್ ಚಾನಲ್ ಪೂರ ಆ್ಯಡ್ ಕೊರ್ರೆಂಡು ಅವಪಂಡ ಇರೆಗ್ ದಯಪಂಡ ಗೊತ್ತಿದೆ ಇರೆಗ್ ಬೊಕ್ಕ ಒಂಜಿ ಆ್ಯಡ್ ಉಂಡು ಅವಪಂಡ ಅತಿ ಕಡಿಮೆ ದರದಲ್ಲಿ ಪಂಡ ಎಂಕ್ಲೆನ ಅಂಗಟ್ಟು ಬಂಗಾರ ತಿಕ್ಕುನ್ ಪಂಡ ಒಂಜಿ ಪಂಡ್ರೆಲ್ ಉಂಡು ಬೊಕ್ಕ ಪ್ರೆಸ್ ದಕ್ಕುಲು ಬೊಕ್ಕ ಬ್ಯಾಂಗ್ಳೂರ್ದ ಪ್ರೆಸ್ ದಕ್ಕುಲು ಪೂರ ಕಣಂಜಿ 16 ಪ್ರೆಸ್ ದಕ್ಕುಲು ಪೂರ ಮೀಡಿಯಾ ದಕ್ಕುಲು ಪೂರ ಬರ್ಪೇರು. ಪದ್ರಾಡು ಪಂಡ ಏನೋ ಗೊತ್ತುಂಡೆ ಎಂಕ್ಲೆನ ಪೂಜೆ ಅಪ್ಪನು 11:30 ಪೂಜೆ ಅದು ಪಂಡ ಐಡ್ತುಂಬು ಪೂಜೆ ಆಡ್ತುಂಬು ಉಲ ಎಂಟ್ರಿ ಆನಾಗ ರಿಬ್ಬನ್ ಕಟ್ಟು ಮಲ್ಪರುಂಡು ರಿಬ್ಬನ್ ಕಟ್ಟು ಮಲ್ಪನಾಗ ಇರು ಬೋಡೆ ಸತೀಶ್ ಅಣ್ಣ ಇರು ದಯಪಂಡ ಇರು ಎಂಕೊಂಜಿ ಬಾರಿ ಆಸೆ ಇರಡು ಒಂಜಿ ಅಂದ ಅವು ಪಂಡ 11 ಕಾಲೆಕ್ 11:30 ಪೂಜೆ
ಆಪುಜಿ ಬಂದ್ರವಲ್ಲಿ ಈಗ ಗೊಂಜಿ ಅಂತಟ್ಟು ಜನವಲ್ಲ ಇರತ್ತೆ ಜನನ ಬುಟ್ಟು ಬರ್ಕೊಳಕ್ಕೆ ಉಳಿಕನವಳು ಸತೀಶ್ ಅಣ್ಣ ದಾದೆ ಸತೀಶ್ ಅಣ್ಣ ಯಾನ್ ಇರ್ನ ಮಿತಿ ಈತ್ ಮೋಕೆಟ್ ಒಂಜಿ ಇರನ ಒಂಜಿ ಲೆಪ್ಪುಗ ಬಂದು ಈತ್ತೊಂಜಿ ಏತ್ತೊಂಜಿ ಅಂದ ಆಸೆ ಎತ್ತನೆ ಎಂದೊಂಜಿ ಹೊಸ ಹೊಸ ವಹಿವಾಟು ಆ ಮಾತ ಬುರ್ದು ಗೊತ್ತುಂಡೆ ಆ ನೆಕ್ಕ ಅಂಗಡ್ದುಲೆ ಶ್ರೀಮಂತ ರಾಜ್ಯಗಳಿಗೆ ಇರಗೆ ಉತ್ಪತ್ತಿ ಇರ್ನ ಸಾಧನೆಗೆ ಶ್ರೀಮಂತ ರಾಜ್ಯಗಳಿಗೆ ಇರ್ನ ಬೆಂಚಿನ ಉತ್ಪತ್ತಿ ಕೊಡ್ಬೇಕು ಅದೇ ಅವಂದು ಸತೀಶ್ ಅಣ್ಣ ಬೊಕ್ಕೊಂಜಿ ದಾದ ಗೊತ್ತುಂಡೆ ಆ ಒಂದೆಕ್ಕ ಅಂಗಡಿಗೆ ಬಂಗಾರದ ಒಂದು ಅಂಗಡ್ದುಲ ಬಂಗಾರ ಪೂರ ಯಾನು ದುಬೈ ಹಿಡ್ದು ಪೂರ ಎಕ್ಸ್ಪೋರ್ಟ್ ಮಲ್ಪದೆ ಪ್ಯೂರ್ ಗೋಲ್ಡ್ ಬೋರ್ಡ್ ಬಂದು ನಮಗೆ ಗೋಲ್ಡ್ ಒಂಚೂರು ಬಂಗಾರ ಶುದ್ಧ ಬೋರ್ಡ್ ಬಂದು 22-24 ಕ್ಯಾರೆಟ್ದ ಪೂರ ಬೊಕ್ಕ 32-32 ಇರಕ್ಕೆ ಪದ್ರಾಡರಕ್ಕೆ ಚಿಂಡ ಪದ್ರಾಡೆ ಮುಕ್ಕಾಲೆ ಕಿರೇನ ಬುಡ್ಪುನ ವ್ಯವಸ್ಥೆ ಮಲ್ಪೋ ಇಂಕುಲ್ ಬೋರ್ಡ್ ದಯಪಂಡ ಆ ಫೋಟೋಶೂಟ್ ಪಂಡ ಯಾನೋ ಇರ್ನ ಕೆಲವು ಫಿಲ್ಮ್ ಪೂರ ತೂತೆ ಒಂಜಿ ಕಾಮಿಡಿ ರೌಡಿನ ಪೂರ ಕ್ಯಾರೆಕ್ಟರ್ ಮಲ್ದಾರೆ ಒಂಜಿ ಬಂಗಾರ ಪೂರ ಪಾಡೊಂದು ಅವು ಪೂರ ಎಂಕ್ಲೆ ಪೂರ ಭಾರಿ ಖುಷಿ ಆಂಡ ಅಂಚೆ ಪೂರ ಎನ್ನ ಫ್ರೆಂಡ್ ಬೊಕ್ಕ ಎನ್ನಾರು ಎನ್ನ ಜನಕ್ಕಲು ಪೂರ ಕೆಲವು ಜನ ಪೂರ ಪಂಡೇರ ಅರೆಗೆ ಅಂಚೆನೆ ಪಾಡ್ಪದು ನಮ್ಮನ ಬಂಗಾರದ ಒಂದು ಪೂರ ಪಾಡ್ಪದ ಅರೆ ಕಂಟೆಲಿಗೆ ಬೊಕ್ಕ ಕೈಕ್ ಕೆಬಿಕ್ ಪೂರ ಪಾಡ್ಪದ ಒಂಜಿ ಭಾರಿ ಶೋಕು ಫೋಟೋ ಶೂಟ್ ಮಲ್ಪಾಗ ಅಂದು ನಂದು ಈ ಬರ್ಪೆ ಬಂದು ಎಂಕ್ಲೆ ತಪ್ಪಾರವಲ್ಲ ದಯಪಂಡ ಯಾಂದ ಫೋನ್ ಮಲ್ಪುನು ಆಯ್ತು ದಯಪಂಡ ದಯಪಂಡ ಇರಾಗ 12:50 ಬಿಡ್ಪುನ ವ್ಯವಸ್ಥೆ ಮಲ್ಪ ಎಂಕ್ಲು ಈ ರೈತ ಬಗ್ಗೆ ದಾಲ ತೊಂದರೆ ಬರ್ಚಿ ಸತೀಶ್ ಅಣ್ಣ ಅತ್ ಬೊಕ್ಕ ಅತ್ ಈರ್ ಮಾತ್ರ ಒಣಸ್ಪುರ ಮಲ್ತದೆ ಪೋಡ್ ನನ್ನ ಅರ್ಜೆಂಟ್ ಉಂಡು ಬಂದು ಒಣಸ್ಪುರ್ದು ಪೋರವಲ್ಲಿ ಓ ಅಂದೇ ಸತೀಶ್ ಅಣ್ಣ ಆತ ಇರೇಗೊಂಜಿ ಜ್ಯೂಸ್ ಮಿನಿ ಮಲ್ತು ಗೋರ್ಕ ದಾಳಿಂಬೆ ಜ್ಯೂಸ್ ಮಿನಿ ಓಕೆ ಸತೀಶ್ ಅಣ್ಣ ಬೇಜಾರು ಮಲ್ಪರವಲ್ಲಿ ಎನ್ನ ಬುಧರ್ ಕೀರ್ತಿ ಕಾರ್ಕಳ ಬಂದು ಯಾ ನೀರಿನ ಒಂಜಿ ಫ್ರ್ಯಾಂಕ್ ಮಲ್ಪರ ಫೋನ್ ಮಲ್ತೀನಿ ಅಂದ್ರೆ ಕೇಂದರೆ ಬುಧರ್ ಕೇಂದರೆ ಕೀರ್ತಿ ಕಾರ್ಕಳ ನೆಟ್ ಗ್ರೂಪ್ ಪೂರಲ್ಲೇ ಎಂಕ್ಲೇನ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು ಐಟ್ ಒಂಜಿ ಫ್ರ್ಯಾಂಕ್ ಕಾಲ್ ಬಂದು ಬರೋದುಂಡು ನೆಟ್ ಬಿಲ್ ಅವರ ಗ್ರೂಪ್ ಪೂರ ಪಾಡೊಂದು ಉಪ್ಪು ಯಾನು ಅತ್ ಬಂಗಾರ ಸೇಲ್ ಆಪುಂಡು ಅತ್ ಯಾನಿರನ್ನು ಫ್ರ್ಯಾಂಕ್ ಮಾಡ್ತೀನಿ ಯಾನಿರನ್ನು ಓಕೆ ಸತೀಶ್ ಅಣ್ಣ ಬೇಜಾರು ಪೊಡ್ಚಿ ನಂಜಿ ಫ್ರ್ಯಾಂಕ್ ಮಾಡ್ತೀನಿ ಓಕೆ ಸತೀಶ್ ಅಣ್ಣ ಓಕೆ ಯಾರ ಬಂದಿಲ್ಲ ಅರಣ್ಯನು ಫ್ರ್ಯಾಂಕ್ ಮಲ್ಪರ ಆನ್ಲ ಆರು ಬಿಸಿ ಇತ್ತೇರು ಅರೆಗ್ ಗೊತ್ತಾಯ್ಜಿ ಅನ್ಲ ಲಾಸ್ಟ್ ಕೊಂಚ ಪಂಡೆ ಫ್ರ್ಯಾಂಕ್ ಮಲ್ತೀನಿ ಬಂದು ಓಕೆ ಅರೆಗೆ ವಿಡಿಯೋ ಪೂರ ಕಡಪುಡೆ ದಯಪಂಡ ಇಚ್ಚಿಂಡ ಆರು ಎಲ್ಲ ಅಂಜಿ ಕೂಡ ಐತಾರ್ದ ಅನಿಸಿದ ಬಲ್ಮಟ್ಟು ಬರುವೆರಾರು ಓಕೆ ಅರೆಗ್ಲ ಶ್ರೀಮಂತ ರಾಜಗುಡಿಗೆ ಎಡ್ಡೆ ಮಲ್ಪಾಡು ಓಕೆ ಬಂದುಲೆ ತಿಳಿಯರತೆ ನಿಕ್ಕಲು ಎಂಜಾಯ್ ಮಲ್ಪುಲೆ ಖುಷಿ ಟುಪ್ಪುಲೆ ಏಪಲ ಸಪೋರ್ಟ್ ಮಲ್ಪುಲೆ ಇಂಚೆನೆ ಥ್ಯಾಂಕ್ ಯು ಸೋ ಮಚ್ ಮೋಕೆ ಪಡು ಬಾಯ್